ಹಲೋ, ನಮಸ್ಕಾರ. ವಿ ಫೋರ್ ನ್ಯೂಸ್ ಅಂಡ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನ ಅಂಚಿನ ರೋಹನ್ corporation comedy premier league season 3 grand ಫಿನಾಲೆಗೆ ನಿಕ್ಲೇನ್ ಮಾತೆರೆನ್ಲ ಯಾನ್ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ದಯಮಲ್ತ್ ಒಂಜಿ ಜೋರ್ದ ತಾಟಿ ಬೊಟ್ಟುದು ಈ ಕಾರ್ಯಕ್ರಮಕ್ಕೆ ನಿಕುಲ್ ಚಾಲನೆ ಕೊರೊಡು ಬಂದು ಕೇನೊಂದುಲ್ಲೆ. ಅಂಡ್ ಅಂಚನೆ ಇತ್ತೆ ನಮ್ಮ ಈ ಒಂಜಿ ಸಿಪಿಎಲ್ ದ ಜರ್ನಿ ಸ್ಟಾರ್ಟ್ ಆಯಿನಿ ನಮ್ಮ ಪೂರ ಸ್ಪಾನ್ಸರ್ ಹಿಡ್ದು. ಸೊ ಅಂಚೆ ಅದು ಹೊರ ಯಾನ್ ನಮ್ಮ ಸ್ಪಾನ್ಸರ್ ನಕ್ಲೆ ನೆನಪು ಮಲ್ಪುನ ಅಂಚಿನ ಪೊರ್ತು, because it is a very grand finale of season 3. So ಅಂಚೆ ಅದು ಸುರುಕಾದ್ ನಿಕ್ಲೆ ಮಾತೆರೆಗ್ಲ ಗೊತ್ತಿತ್ತಿಲಕನೆ, it is Sun Premium Refined Sunflower Oil and ಐತ ಒಟ್ಟುಗು ರೋಹನ್ corporation comedy premier league the season 3 ತ ಕಾರ್ಯಕ್ರಮ ಒಂದುಂಡು. ಆ್ಯಂಡ್ ಎಂಕ್ಲೆ ಪವರ್ ಕೊರ್ಪುನಂಚಿನ ಪವರ್ಡ್ ಬೈ ಸ್ಪಾನ್ಸರರ್ಸ್ ಅರುಣಾ ಮಸಾಲಾ ಆ್ಯಂಡ್ ಅಂಚನೆ ಲ್ಯಾಂಡ್ ಟ್ರೇಡ್ಸ್. ಆ್ಯಂಡ್ ಐತ ಒಟ್ಟುಗು ಎಂಕ್ಲೊಟ್ಟಿಗೆ ಜಾಯ್ನ್ ಆತೇರೆ ಸತ್ಯನಾಥ್ ಸ್ಟೋರ್ಸ್ ಆ್ಯಂಡ್ ಐತೊಟ್ಟಿಗೆ ಬಿಡಿಜಿ ಪೈ ಎಂಟರ್ಪ್ರೈಸಸ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಐತ ಒಟ್ಟುಗು ಸ್ಪೆಷಲ್ ಪಾರ್ಟ್ನರ್ಸ್ ಆದು, ಆಟೋಮೊಬೈಲ್ ಪಾರ್ಟ್ನರ್ಸ್ ಆದು ರೆನಾಲ್ಟ್ ಉಲ್ಲೇರು ನಮ್ಮೊಟ್ಟಿಗೆ. ಆ್ಯಂಡ್ ಅಂಚನೆ ತ್ರಿಭುವನ್ ಹೀರೋ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ಬೆವರೇಜ್ ಪಾರ್ಟ್ನರ್ ಆದ ನಂದಿನಿ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ಡಿಜಿಟಲ್ ಪ್ಲಾನೆಟ್ ಮೊಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ಐತ ಒಟ್ಟುಗು ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಆದ ಕುಂಬ್ಳೆ ಸೋಲಾರ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಅಂಡ್ ಅಂಚನೆ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಆದ black and black fashion analyst and ಅಂಚನೆ ಕಾಸ್ಟ್ಯೂಮ್ ಕಾಟೇಜ್ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ರೇಡಿಯೋ ಪಾರ್ಟ್ನರ್ ಆದ ರೆಡ್ ಎಫ್ ಎಂ 93.5 ಮುಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ಐತ ಒಟ್ಟುಗು ನಮ್ಮ ಮೈನ್ ಸ್ಪಾನ್ಸರರ್ಸ್ ಎತ್ತಿನಿಂದಾಣ ನಮ್ಮ ಕೋ ಸ್ಪಾನ್ಸರರ್ಸ್ ಅಂಚಿ ಬರೋಂದುಲ್ಲ. ಅಂಡ್ ಸುರುಕಾದ ರಾಯಲ್ ಹೆವೆನ್ ರೋಸ್ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. So we K furnitures and electronics ನಮ್ಮೊಟ್ಟಿಗೆ ಉಲ್ಲೇರು. ವಾರ್ಡ್ರೋಬ್ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಮಾಡರ್ನ್ ಕಿಚನ್ಸ್ ಉಲ್ಲೇರು. S L shade diamond house, lady hill. And ಅಂಚನೆ ಕಾರ್ ಡೆಕೋರ್ ಕದ್ರಿ, ಬಿಯೋಮಾಂಡ್ ಹೇರ್ ರಿಪ್ಲೇಸ್ಮೆಂಟ್, ಐತ ಒಟ್ಟುಗು ಕೊಚಿನ್ ಬೇಕರಿ, ವಾಸುದೇವ್ ಸ್ಟೋರ್ಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್. ಅಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಎಸ್ ಎಸ್ ಕ್ರಿಯೇಷನ್ಸ್ ದಕುಲ್, ಸೌಂಡ್ಸ್ ದಕುಲ್ ಉಲ್ಲೇರು. ಅಂಡ್ ಜಿ ಡಿ ದಕುಲ್ ಉಲ್ಲೇರು, ವೇದಂ ಆಯು ದಕುಲ್ ಉಲ್ಲೇರು. ಅಂಡ್ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ ಮೊಕುಲು ಉಲ್ಲೇರು. So at the end of the season ಎಂಗ್ಲು ಮಾತ ನಮ್ಮ ಸ್ಪಾನ್ಸರ್ಸ್ ಅಂಡ್ ಕೋ ಸ್ಪಾನ್ಸರ್ಸ್ ಅಂಡ್ ನಮ್ಮ ಪಾರ್ಟ್ನರ್ಸ್, ನಮ್ಮ ಅಸೋಸಿಯೇಷನ್ ಆತಿನಕ್ಲೇನ್ ಮಾತೆರೆಗ್ಲ ಎಂಕುಲ್ thank you so much, and I kindly request you to applause for them. Thank you. And ಈ ಒಂಜಿ ಗ್ರ್ಯಾಂಡ್ ಫಿನಾಲೆ ಹೀಟ್ ಅಪ್ ಆವೊಂದುಂಡು. ಪ್ರತಿ ಒಂಜಿ ಟೀಮ್ಲ ಪರ್ಫಾರ್ಮೆನ್ಸ್ ದ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೆರ್. ಸೊ ಜಡ್ಜಸ್ ನಕ್ಲೆಗ್ಲ ಬಾರಿ ಕಷ್ಟ ಆವೊಂದುಂಡು, ತೆಲ್ತು ತೆಲ್ತದ ಸಾಕ ಆವೊಂದುಂಡು. ಈ ಒಂಜಿ ನೆಟ್ಟಿಡಿತ್ತ ನನೊಂಜಿ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರಿಯರೆ ಬರೊಂದುಲ್ಲೆರ್. ಅವ್ವೇ ಮಾತೆರ್ಲ ಕಾತೊಂದು ಉಪ್ಪುನಂಚಿನ ಮುನೀಶ್ ಕುಡ್ಲ ಕುಸಾಲ್. ಸೊ ನಿಕ್ಲೆ ಮಾತೆರೆಲ್ಲ ಗೊತ್ತುನು ಈ ಒಂಜಿ ಟೀಮ್ ತೆಲಿಪಾವುನೇಟ್ ಏತ್ ಸ್ಟ್ರಾಂಗ್ ಉಂಡು ಪಂದ್. ಸೊ ಅವು ಅತ್ತಂದೆ ಇನಿ ಗ್ರ್ಯಾಂಡ್ ಫಿನಾಲೆ ಆ ಒಂದುಂಡು. ಸೊ ಇನೀತ ನಮ್ಮ ಮುನೀಶ್ ಕುಡ್ಲಾ ಕುಸಾಲ್ ಮುಕಲ್ನ ಟೀಮ್ the concept ದಾದ ಅನ್ಪನ್ನಗ, ಪೊಲಿಟಿಕಲಿ ದೆತೊಂದಿನಂಚಿನ ಒಂಜಿ ಕಾನ್ಸೆಪ್ಟ್ ದಾದ ಅನ್ಪನ್ನಗ, ಒಂಜಿ ಓಟು ಓಟುದ ಮುಖೇನ ಅಕುಲು ಒಂಜಿ ಕಾನ್ಸೆಪ್ಟ್ ಅಂಡ್ ಕಾಮಿಡಿ ತೆಲಿಪಾಯರ ನಿಕ್ಲೆಗೋಸ್ಕರ ರೆಡಿ ಆದ್ ಬ್ಯಾಕ್ ಸ್ಟೇಜ್ ಕಾತು ಕುಲ್ದೇರು. ಸೊ ಜೋರ್ದ ತಾಟಿ ಬೊಟ್ಟುದು let's welcome the grand finalist of Comedy Premier League season 3, Munish Kudla Kusal, on the stage. ಊರಮ್ಮ, ಪ್ರಾಣ ಒರಿನೇ ಮಲ್ಲ. ಅಶಕ ಬಲಬೆ, ಏ ಬಲ ಬೇಗ. ಆಕೋಜೆ, ಆಕೋಜೆ, ಆಕೋಜೆ ಅಣ್ಣ, ಅಣ್ಣ. ಅಣ್ಣ. ಆಕೋಜೆ. ಇಂಕು ಅತ್ತಣ್ಣ, ಇಂಕು ಅತ್ತು. ಅಣ್ಣ, ಚಪ್ಪಲ್ ಒಂಜಿ ಕೊರ್ಲೆ ಅಣ್ಣ. ಅಣ್ಣ, ಅಣ್ಣ, ಚಪ್ಪಲ್, ಚಪ್ಪಲ್ ಒಂಜಿ ಕೊರ್ಲೆ ಅಣ್ಣ. ಆಕುನ್ ಮಾರೆ. ಓ ಏ ಏ, ಏ, ಅಣ್ಣ, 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 ಕುಡೊಂಜಿ ಚಪ್ಪಲ್ ಕೊರ್ಲೆ ಅಣ್ಣ. ಅಣ್ಣ, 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 ಕೊರ್ಲೆ ಅಣ್ಣ. ಅಣ್ಣ, ಅಣ್ಣ, ಅಲ್ಲ, ಚಪ್ಪಲ್ ದೆತ್ತಿದ್ದೀನಿ ಆ ಮಾರು. ತಿಕ್ಕಣ. ತಿಕ್ಕಿನಿಯ ಅತ್ತಿಯ ಎಲೆಕ್ಷನ್ ಸೋತಿನಕ್ಕೆ ಅಕ್ಲಿ ಈ ನಮ್ಮನೆ ಮನ್ಪುನಿಯ ನಂಕ್. ಅತ್ತು, ನಂಗೆ ಇಂಚ ಮಲ್ತೇರು ಪಿ ರುಕ್ಮಣ್ಣಗೆ ದಾದ ಮಲ್ಪೇರು? ಅತ್ತೆ, ಆರೆಗ್ ಸೋತನೊಂದು ಗೊತ್ತಿಜ್ಜಿ, ಆರೇನು ಗೊತ್ತಂಡ ಅಕ್ಲಿ ದೀವೇರ. ಅರೆಗೆ ಪನ್ಪಿನ ಅಂಡಲ ಇಂಚ ಪನ್ಕಿ, ಆ ಜನ ದುಂಬೆ ಹಾರ್ಟ್ ಪೇಷಂಟ್ ಮಾರೆ, ಇಂಚ ಪನ್ಪಿನಿ. ಅಂದ ಅಕ್ಲಿ ಗೆಲ್ತಿನಕ್ಕೆ ಈ ನಮ್ಮನೆ ಮಲ್ಪೋಡಮ್ಮ. ಹ, ಇಂದ ಈ ಒಂಜಿ ಬೇಲೆ ಅಲ್ಪ, ಈ ಒಂಜಿ ಫೋನ್ ಅಲ್ಪಗೆ ಆರು ಓಲ್ಲೇರ್ಕೇನ್ ಅರೆ ಮೆಲ್ಲ ಲೆತ್ತದು ನಮ್ಮ ಸಂಗತಿ ಬನ್ಕ. ಅಲ್ಲ, ಕಲ್ದಕ್ಕುರೆ, ಕಲ್ದಕ್ಕುರೆ. ಕಲ್ದ ಎಂಕುಲ ಅತ್ತಣ್ಣ ಓ. ಒಂಜಿ ಹಲೋ, ಹಲೋ ರುಪ್ಪಯ್ಯಣ್ಣ. ಹಲೋ, ಹಲೋ. ಒಲ್ಲರಿ? ಯಾನ್ ಮೂಲು ಮಾಲಿನ ಜಾಲ್ ಜಾಲ್ಡುಲ್ಲ. ಓಲು? ಮಾಲಿನ ಜಾಲ್ಡು. ಅಲ್ಲ, ಮಾಲಿನ ಜಾಲ್ಡಿಗೆ. ಅಚ್ಚನ ಇಂಚಿನ ಮಾರೆ ಸಾವು. ಅಣ್ಣ, ಬರ್ಪುಜಾರ ಇರು? ಬರೋದಿಲ್ಲ, ಬರೋದಿಲ್ಲ. ಆ. ಲೆಕ್ಕ ಲೆಕ್ಕ ಅಂಡ, ಓಟು ಲೆಕ್ಕ ಅಂಡ. ಓಟದ ಲೆಕ್ಕ ಪೂರ, ಕೌಂಟಿಂಗ್ ಪೂರ ಆಂಡಣ್ಣ. ಲೆಕ್ಕ ಮಲ್ತಂದುಲ್ಲೇರಾ? ಆ, ಆಂಡ್, ಕೌಂಟಿಂಗ್ ಆಂಡ್. ಇಂದ ಅಕ್ಲೆ ಲೆಕ್ಕ ದೀವಣ ಮಾರ, ಇಲ್ಲೊಂದು ಲೆಕ್ಕ ದೀವಣ ಅವ. ನಾನ್ ಲೆಕ್ಕ ದೀವನ್ ಇರು. ಓಲಾರಣ್ಣ, ಬರ್ಪುಜಾರ? ಬರ್ ಬರ್ ಬರ್. ಆ, ಇದು ಬಾ. ಜನ ಜನ ಸೇರ್ಪಲ್ಲ ಅವ. ದಾದಾದಗೆ. ಜನ ಸೇರ್ಪಾವಡಿಗೆ. ಸೇರ್ಪಾಡಂದಿಜ್ಜಿ, ಸೇರ್ದೇರ್ಂದು ಬನ್. ಜನ ಸೇರ್ದೇರನ್ನ, ಸೇರ್ದೇರ್ ಇರು, ಬರ್ಪುನಂದು. ಹಾ. ಯಾಪಲದ ಸಾಧ್ಯತೆ ಬರೋಚ್ಚಿ. ಹಾ. ಪಿರೌಡ ಮಾನಿಲ್ ಇಲ್ಲದೈಟ ಊರ್ಕುಡೆ ಬಲ್ಲೆ ಅವೆ. ಹೌದೇ? ಐಟೆ ಬಲ್ಲೆ ಇರು ಗೆಲ್ತು ಇರು ಗೊತ್ತೇ ಬಲ್ಲೆ ತನ್ನ ಆ ಯಾನ್ ಬತ್ತನ ಗೊತ್ತಾರ ಇಲ್ಲಿ. ಅಂದ ಅಂದ. ಆ ನಾನು ಬರ್ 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 ಬರ್. ರಪ್ಪ ಬಲ್ಲೆ ರಪ್ಪ. ಅವ ಒಂದು ಇತ್ತೊಂದು ಸಂಗತಿ ಮಲ್ಪುಗ ಅರೆಗಿತ ಎಂಚ ಪನ್ಪಿನಿ ನಮ್ಮ ಐಕೋಸ್ಕರ ವಾಟ್ಸಪ್ ಒಂಜಿ ವಾಯ್ಸ್ ಮೆಸೇಜ್ ಮಲ್ತನ ಅವಂದ. ಏರೆಗ್? ಅರೆಗ್ ರುಕ್ಮಯಣ್ಣ ನೀವು ಸೋತಿದ್ದೀರಿ. ಆರ್ ವಾಟ್ಸಪ್ ತೂಪುಜೇರ ಆರ್ತ ಪಿಂಕಿತ ಸೈತನ ಮೋಲೆಗೆ ಮರಲ ನಂಜ ಆಪುಜಿ. ಅಪ್ಪ ನಿಂಚ ಅಲ್ಪುಗ. ದಾದಾ. ದೆತ್ತಿ ಬೊಕ ಪನ್ಕ. ಪುನಃ ದೆತ್ತಿ ಬುಕ್ಕ. ಪುನ ಅತ್ತು ಅಲ್ಪ ಫ್ಲೆಕ್ಸ್ ಪೂರ ದೆಪ್ಪೆರತ್ತ ಎಲೆಕ್ಷನ್ the ಹಿಡಿದು ಬೊಕ ಪನ್ಕ. ಫ್ಲೆಕ್ಸ್ ದೆತ್ತಿ ಬುಕ್ಕ ಆರೆ ಗೊತ್ತಾಪುಜ ಸೋತುದು ಶ್ಶೇ, ಇತ್ತೆ ಪನೋಡು. ಈ ಬತ್ತಿರ್ ಬತ್ತಿರ್ ಬತ್ತಿರ್. ಯಾನ್ ಮನ್ಪುಜಿ. ಬತ್ತಿರ್ ಬತ್ತಿರ್. ನಮ್ಮ ಜಿಲ್ಲೆ, ನಮ್ಮ ಜಿಲ್ಲೆ ಅಲ್ಲ ಸೋತುಂಡ. ಗೆಲ್ಲು. ಹೌದಾದ ಗೆಲ್ಲು ಮರೆ. ಸೋತುಂಡ. ಅಂಚ ಬರ ಅಪ್ಪ ಸಕನ ಪಾತ್ರ ಬಳಿ. ದಾನೆ. ಹೆಚ್ಚಿನ ಸೋತನ ಗೆಲ್ಲು ನಿಕ್ಲು ಬರ ಮಾರಿಲ್ಲ ಇಂಚನೇ ಪಾತ್ರ ನನ್ನ ಮರ. ದಾದ. ಅಂಚ ಪಾತ್ರ ಬೆಲ್ಲಿ ಅಮ್ಮ ಬಲ್ಯವ. ಅವ, ಅವ. ఒక ದಾಲಾಸ ಕೆಂಚಲ್ಲ. ನಾನು ಹುಷಾರುಲ್ಲ. ఒక ಪಿಂಕಿ ಎಂಚಲ್ಲ. ಇತ್ತೆ ಸರ್ ನನ್ನ ತೋಡು. ಅಚ್ಚ ನಮರ ಅದಕ್ಕೆ ಸಂಗತಿ ಗೊತ್ತುನಾ? ದಾದಾ. ಯಾನು ಓಟ್ಗೆ ಉಂತ್ರನೇ ಉಂತನ ಮರ. ವಾ ಬಿಸಿಯಾ ವಾ ಬಿಸಿ. ದಾದಾ ಬಿಸಿ? ಫೋನ್ ನ ಮಿತ್ತ ಫೋನ್, ಫೋನ್ ನ ಮಿತ್ತ ಫೋನ್, ಫೋನ್ ನ ಮಿತ್ತ ಫೋನ್. ಅಲೆ. ಅವ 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 ಫೋನ್ the ಸುದ್ದಿ ಎತ್ತನ ಫೋನ್ ಬರ್ತದಲ್ಲ. ಆ ಪಾತೆರ್ಲಿ. ಎನ್ನ ಫೋನ್ಗೆ ನೂದೋರ್ ಸಾಯಿಸ ಮರ. ಅತ್ತ. ಹಾ ಒಂದ್ ನಿಮಿಷ. ಫೋನ್ ದೆಪ್ಲೆ, ಫೋನ್ ದೆಪ್ಲೆ. ಹಲೋ, ಹಾ ಪಲ್ಲಣ್ಣ ಅಣ್ಣಂದು ಏನು ಪೀರ್ ರುಕ್ಮಯ್ಯ ಬಾತಿರ್ನೋ ಅಣ್ಣಂದು ದಾದಾ ಸಮಸ್ಯೆನಾ ಸಿಕ್ಕಿಂದೆ ಹಾಕಲ ಸಮಸ್ಯೆಗೆ. ಸಮಸ್ಯೆ. ಇದೆ ಓ ಅಣ್ಣ ಯಾನು ಓಟು ಕುಂತದನ ಮಾತ್ರ ನಾನು ಓಟು ಲೆಕ್ಕ ಓಡು ಲೆಕ್ಕ ಅದು ಯಾನು ವಿನ್ನು ಅನ್ನೋದು ಘೋಷಣೆ ಓಡು ಅವೆಡ್ದಕ್ಕೆ ಪ್ರಮಾಣ ವಚನ ಸ್ವೀಕಾರ ಮಲ್ಪಡು ಅವೆಡ್ದಕ್ಕೆ ನಿಕ್ಲು ಒರಿ ಒತ್ತ ಸಮಸ್ಯೆನ ಬನ್ಲೇವ they ಆಕಲ ಬುಕ್ಕಲ ಸಮಸ್ಯೆನೇ ಬನ್ಪುಣ ಮರ. ದಾದಾ ಸಮಸ್ಯೆ ದಾದಕ್ಕೆ. ಅಣ್ಣ ನಿಕ್ಲ ದಾದ ಸಮಸ್ಯೆ ದಾದಾ ಕಕ್ಕುಸು ಬ್ಲಾಕ್ ಆತದ ಸಿಕ್ಕ ಮಾರ. ದಾದೆಗೆ. They Ashoka. ಓ. ನಮ್ಮ ಮೂಲ ಘೋಷಣೆ ಆಪಿನ ತುಂಬ ಅಲ್ಪ ವಾಸನೆ ಆತುಂಡು. ದಾದೆಗೆ ವಿಷಯ ದಾದೆಗೆ. ಕಕ್ಕುಸು ಬ್ಲಾಕ್ ಆತನಿಗೆ. ಅಂದ. ಸಿಕ್ಕಿ. ಒಂಜಿ ಬಾಟೆ ನೀರು ಬಾಟ್ರೆ ಬನ್ನಿ. They ಓ ಅಣ್ಣ. ಓ. ನನ್ನ ಕಕ್ಕುಸು ಪೂರ ಬ್ಲಾಕ್ అయినకి ಎಂಕುರ ಫೋನ್ ಮಲ್ಪಲತ್ತನ್ನ ನಿಕ್ಲ ಪಿ ರುಕ್ಮ ಅಣ್ಣ ನಿಕ್ಲ ದಾದ ಏನಿದ್ದಾರೆ ದಾದ ಏನಿದ್ದಾರೆ ಕಟಲ್ ಪ್ಲೇಯರ್ ಕಟಲ್ ಪ್ಲೇ ಆತ್ಯ ವಾ ಮಾರಿ ಸಂತಾನ ಮರಯ they ಕಕ್ಕುಸು ಬ್ಲಾಕ್ అయిన ఇంక ఫోన్ మల్పల మరే. అత్త? అట్లే భాష ఉండా అది యానికి ఈ కక్కసు బ్లాక్ అయినకి ఇంకే దాయ కాల్ మల్పుతున్న మరే. ಅಣ್ಣ ಅವು ಇಂಚ ದುಪ್ಪಡಣ್ಣ. ಎಂಚ? ಈರ್ನ ಪುದರ್ದೆದುರು ಪೀ ಉಂಡತ್ತೆ. ఓ పీ రుక్మై. ಹಾ, ಹಾ. చెక్కి అవ్వ ఉంది నాన్న. ನದ. ಎಲ್ಲರದಕ್ಕ ಪೀ ದೆಪ್ಪುಡು. ಆ, ಎಲ್ಲರದಕ್ಕೂ ಅವೇ ದೆಪ್ಪಡಾತೆ. ಓ. ಪಿ. ಚೆಕ್ ಅವ್ವತ್ತು. ಬಕ. ಪುದರ್ದ ಪಿ ಅಕ್ಷರನು ದೆಪ್ಪೊಡ್ದು ಬನ್ನಿ. ಯಾನ್ಲ ಅವೇನೆ ಬನ್ನಿ. ಇಲ್ಲ ಅವೇನೆ ಬಣ್ಣಣ. ಹಾ. ಹಾ ಬೊಕ ಇಂಚಲ್ಲ ಸಕ ಒಡೆ ಮುಟ್ಟೆ ಎತ್ತಿದ್ದೀನಿ. ಅಣ್ಣ ಅಣ್ಣ ದು ಇರು ಕಾಂಡದ ಮಾತ್ರೆ ಬರ್ತಾರ. ಕಾಂಡದ ಮಾತ್ರ ಬರ್ತೆ. ದು ಮಧ್ಯಾಹ್ನದ ಮಾತ್ರೆ ಕಿಸೆಟ್ ಉಂಡ. ಹಾ ಕಿಸೆಟ್ ಉಂಡು. ಈ ಪನ್ ಈ ಪನ್. ದಾದೆಯ ನಿಕ್ಲ ದಾದ ವಿಷಯ. ಇಂದು ದಾಲಜ್ಜಿ. ಹಾ, ಹಾ. ಇಂದು ಇರೆಗ್ ಗೊತ್ತುಂಡ ಬಂದ ಎಂಕ್ ಗೊತ್ತಿಜ್ಜಿ. ಹಾ, ಹಾ. ಎಂಕ್ ಗೊತ್ತಿತ್ತೇನೆ ಇರೆಗ್ ಗೊತ್ತು ಮಂತಂದಾಂಡ. ಹಾ. ಎಲ್ಲ ಗೊತ್ತಾನಾಗ ಏರ್ ಗೊತ್ತಾಂಡ ಈಗ ಅರೆ ಗೊತ್ತಾಂಡಿ ಈ ಪನ್ಗೆ. ದಾದ ಮರೆಯ. ಅಣ್ಣ, ಈ ಪನ್. ಚೆಕ್ ಇದು ಎಂಚ ನಿಕ್ಲ ನನ್ನ ಮಂಗಾಟ ಬಿಡೋಣ ಮರೆಯ. ದಾಲಜ್ಜನ್ನ. ಹಾ. ಇಂದು ದಾಲಜ್ಜಿ ಅವುಪ್ಪಡು. ಹಾ. ಇಂದು ಈರಿಜೆ. ಹಾ. ಈರು ಓಟುಡು ವಿನ್ನಾಯರ್ ಬನ್ಕ ಒಂಜಿ ವೇಳೆ. ಹಾ. ಈರು ಓಟುಡು ವಿನ್ನಾಯರ್. ಹಾ. ಈ ಕ್ಷೇತ್ರಗ್ ದಾದ ಮಲ್ಪೋರು. ಈ ಕ್ಷೇತ್ರಕ್ಕೆ ಏನು ಬ್ರಹ್ಮಗಲ ಸಮಲ್ಪ. ವಾ ಕ್ಷೇತ್ರ? ಈ ಕ್ಷೇತ್ರ. ಈ ಕ್ಷೇತ್ರವನ್ನ ಇಂಚಿನ ಓ. ವಾರ್ಡ್ ವಾರ್ಡ್ಗೆ ದಾದ ಮಲ್ಪಾರಂದು. ಆ ವಾರ್ಡ್ಗೆ ದಾದ ಮಲ್ಪ. ಹಾ. ದಾದ ಮಲ್ಪಲಪ್ಪ ಹಾ ನಂತರ ಒಂಜಿ ಸಂಕಟಪ. ಅಣ್ಣ. ನಂತರ ಒಂಜಿ ಸಂಕಟಕ. ನಂತರಡು ಸುದ್ದೆ ಉಂಡು. ಹಾ ಸುದ್ದ ಇಜ್ಜತ. ಹಾ. ಪೊಡಿ. ನಾನ. ಸುರುಕು ಸುಧಾ ಮಲ್ಪುಗ ಬೊಕ್ಕ ಸಂಕ ಅಲ್ಪುಗ ಅವತ್ತ ಕಮ್ಮಿಡಿ ತಿಕ್ಕೊಂಡು ಏತಲ್ಲ ಸುದ್ದ. ಅತ್ತ ಅಣ್ಣ ಓ ಅಣ್ಣ. ಹಾ, ಹಾ. ಜನಕ್ಕುಲೆಗ್ ಪ್ರಜೆಕ್ಕುಲೆಗ್ ದಾದ ಮಲ್ಪೋರು. ಓ ಜನಕ್ಕುಲೆಗ್. ಹ್ಮ್. ಇತ್ತ ಪೆಟ್ರೋಲ್ಗೆ ಏತ್? ಲೀಟರ್ಗ್. ಲೀಟರ್ಗೆ ಏತ್? 100. ನೂದತ್ತ. ಹಾ. ಯಾನು ವಿನ್ ಅವಡು ಐವ. ಲೀಟರ್ಗ್. ಆಹಾ, ಅರ್ಧ ಲೀಟರ್ಗೆ. ಅರ್ಧ ಲೀಟರ್ಗೆ ಐವ ಮಲ್ಪೋಡು ನಿಜ ಅವೇ. ಅಂಚವರ ಸಂಗತಿ ಮರ ಬೊಕದಲ್ಲ ಬೇತ ಪಾನೇರ. ಅಣ್ಣ. ದಾದ ವಿಷಯ. ಈರು ಓಟಡಿ ವಿನ್ನಾಂಡ. ಹಾ, ಹಾ. ಈರು ಇಂಚೊಪ್ಪಿರ ಬೆಲ್ಲಿ. ಬೊಕ ಇಂಚೊಪ್ಪಿರ ಬೆಲ್ಲಿ. ಬೊಕ ಇಂಚ. ಈರು ಒಂಜಿ ಕಾರ್ ದೆಪ್ಪೊಡು. ಅನ್ನಂದು ಯಾನು ಒಂಜಿ ಕಾರ್ ದೆತ್ತ ಬೊಕ ಇಂಚ ಟೊಂಕ ವಾಡಂದು ಬೋಡ. ಓವು ಕಾರ್? ಹೋಗಾರು. ಅವು ಕಾರ್ ಅತ್ತನ್ನ. ಬೊಕ? ಬುಡ್ಪುನ ಪೋಪುನ ಕಾರ್. ಓ ಬುಡ್ಪುನ ಕಾರ್. ಹ್ಮ್. ಎಸ್ ಯಾನೊಂಜಿ ಕಾರ್ ದೆಪ್ಪೊಡು. ಹ್ಮ್. ಯಾನ ಡ್ರೈವಿಂಗ್ ಮಲ್ಪೊಡು. ಹ್ಮ್. ಆ ಸೈಡ್ ಈ ಸೈಡ್ ಎರಡು ಗ್ಲಾಸ್ ಬೋಡು ನಡು ಟೊಂಜಿ ಬೊಂಬೆನೇ ಲೊಡು. ಅಣ್ಣ ಬೊಂಬೆ ನೇಲ್ನ ಬರ್ಚಣ್ಣ. ಓಕೆ. ಕಪ್ಪುದ ದ್ರಾಕ್ಷಿ ನೇಲಾಗ. ಅವೆಡ್ಡೆ. ಅಲೆನ ಕಲರ್ ತೂದು ಮುಕ್ಕಲ್ ದಕ್ಕುನಿಯ. ಅತ್ತ. ಯಾನ ಕಪ್ಪು ಲೆವಂಡದು. ಅಂಚ ಬಂದ್ರೆ ಬಲ್ಲಿಯ. ಯಾನ ಕಪ್ಪಾರ ಕಾರಣ ಉಂಡಣ್ಣ. ಯಾವ್? ಹಾ. ಯಾವ್? ಪನ್ನೆರಡು. ಆ ಯಾವ್? ಹಾ. ಯಾವ್? ಅಣ್ಣ, ನಿಕ್ಲ ಮೂಜ್ ಜನ ಆಜಿ ದೇರ್ಪ್ಲೆ ఆయన ಯಾಪಲ ಇತ್ತನ. ಯಾನ ಕಪ್ಪಾರ ಕಾರಣ ಉಂಡು. ದಾದಾ? ಮೂಲ ಕಾರಣ ಬಲಿ. ದಾದಾ? ಓಟದ ಪ್ರಚಾರ ಬೋಪನತ್ತ ದೊಂಬದ ಬೆಟ್ಟ ತಡೆಯರ ತಿರ್ಜಿ ಮರ ಯಾನ ಮೋಲ್ಡ ಬಂಡೆ ಯಾನೊಂಜಿ ಕೊಡೆ ಬತ್ತೊನ್ ಪ್ಯಾಂದು. ಹಾ, ಪತ್ತೊಂದು ಎಡ್ಡೆ ಅಂದ. ಆ ಕೊಡೆ ಬತ್ತೊಂಡೆನ ಬಲ ಸೀದಾ ಮನ ಮರ ಕೊಡೆನ ಒಯ್ತದತ್ರ ಪೊಲ್ತದ ದಕ್ಕಿನ ಮರ. ದಾಗಿ? ಎದುರು ಪಾಟದ ಚಿನ್ನ ಕೊಡೆ ನೀರು ಕೊಡೆ ಬತ್ತೇರ್ನ ಎದುರು ಪಾಟಿಗೆ ಸಪೋರ್ಟ್ ಮಲ್ತಲೆ ಕಾಪುನ ಬಂಡಲ್. ಅತ. ಹಿಡಿದುಕೊ ದುಂಬುಡು ಬೋದು ಬೋದು ಏನು ಅಡಿಗೆ ಕಪ್ಪುದು ಕರಿಂಚಾಯಿನ ಅತ್ತ ಮರ. ಅತ. ಏನು ಕರಿ? ಈರು ಕೊಡೆ ತೆತ್ತೊಂಡ್ರ ವೆಲ್ಲಿತ್ತನ. ಬೊಕ? ಈರು ಬಲ್ಲು ಬತ್ತೊಂಡು ಹೊಡಿತನ. ಬಲ್ಲ ಬತ್ತೊಂಡಾರಪ್ಪನ ಬಲ್ಲ ತೆತ್ತೋರ್ನ ವಾ ಶಾಲ್. ನಮ್ಮ ಚಿನ್ನೆ ಬಲ್ಲಿ. ಚಿನ್ನನ ಏನ್ ದಾನ ವಿಷಯ ಇಂಚಿನ ಬನ್ನಿ. ದಾಲಜ್ಜಿ, ಇರ್ ಮನಸ್ಸು ಗಟ್ಟಿ ಮಂತೊನ್ಲೆ. ಹಾ. ಇರ್ನ ಕುಟುಂಬದ ದೈವ ದೇವರನ್ನು ಪೂರ ಎನ್ನಿಯೊನ್ಲೆ. ದಾದೆಗೆ? ದಾಲಜ್ಜಿ. ಹಾ. ಈರು ಓಟುಡು ಸೋತುದಾರು. ಓ ಪೆಟ್ಟುಗಮ್ಮಿ. ಓ. ಇಡಬಲ್ಲ. ದಾದಾ. ಇಡಬಲ್ಲ. ದಾದಾ. ఏ పొలంచ బన్నారవెల్లి ಸೋತ್ಯಾರ ಬನ್ನಾರವಲ್ಲಿ. ನಾನೆ. ಎಂತ ಸೋಪ್ ನಾವು? ನಾನೆ. ಸೋಪೆರಜ್ಜಿ ಈ ಫನ್ಪಲು ಸೋತಿಜ್ಜಿ ಯಾನು ಸೋತು ಇಜ್ಜಿ ಸೋತು ಇಜ್ಜಿ ಸೋತು ಇಜ್ಜಿ. ಅಣ್ಣ, ದೇವೇರ್ನಾಜ ಇರ್ ಸೋತಾರಣ್ಣ. ಹಾ? ಇರ್ ಸೋತಾರ್. ಓಟುಡು ಈರು ಸೋತಾರು. ಅಲ್ಲ ಅಲ್ಲ, ಯಾರು ಬಂದೆ ಪನುರ್ಚಿ ಪನುರ್ಚಿ ಅರೆಗೆ ಆತು ಪಿಂಕೊಂದುಂಟು. ಅಣ್ಣ ಅಣ್ಣ ಅಣ್ಣ, ಇರಗ ಮೈ ಚೌಲ್ ಚೌಲಿ ಆಪುಂಡೆ, ಕಣ್ಣು ಪೂರ ಮಂಜಲ್ ಮಂಜಲ್ ಆಪುಂಡೆ. ಅಣ್ಣ, ನೆಂಕೊಂದು ಮಂಜಾಲ ಬಿತ್ತ ಉಂಟು ಎಂಚಿನ ಇದಬಲೆ ಇದಬಲೆ ನಿಖಿಲ ಎಂಚಿನ ಅಕ್ಲೆ ಜಾಸ್ತಿ ಮಾರ್ಕ್ ಕೊರಡು ಬಂದು ಓವರ್ ಆಕ್ಟಿಂಗ್ అని ಪಾತಿಯ ಅವು ಕೊರ ಅಂಚ ಸುಲಭ ಬೋಡು. ಈರು ಓಟುಡು ಸೋತಾರು. ಅವೆಂಚ ಸೋತನ ಮರೆ? ಅಂದ್ ಈರು ಸೋತಾರು, ಹಿರೇ ಗಂಟ್ಲೆ ಅಂದ್ ಈರು ಸೋತಾರು. ಅಂದ. ಹಾ. ಅವು ಏತು ಸಾವಿರ ಓಟುಡು ಸೋತನ ಮರೆ? ನಾಲ್. 4000 ಓಟುಡು ಸೋತನ. ನಾಲ್ ಸಾರತ್ತು ನಾಲ್ ನಾಲ್. ಖಾಲಿ ನಾಲ್ ಓಟುಡು ಯಾನು ಸೋತನ? ಅಂದ್. ಸತ್ಯ ಬನ್ ಪಾಸಕ ಅವು ಏರಿಯಾ ನಾಲ್ ಜನ ಇಂಕ ಓಟ್ ಮಾಡೋದ್ನಕ್ಲು ಬಾಸ ಇದ್ದನಕ್ಲು. ಅಂದ್ ಅಕ್ಲ ಕೇರೋಡು. ಸತ್ಯ ಅನ್ಪ, ಆ ಏರಿಯಾ ಇಂಕ ಓಟ್ ಮಾಡ್ತಿದ್ದೀರ ನಾಲ್ ಜನ ಅಕ್ಲಿಗೆ ಏನು ಫರಕೆ ಅನ್ಪ. ಬನ್ಲೆ. ಫರಕೆ ಅನ್ಪ. ಅವೆಡ್ಡೆ. ಬರ್ಪರ್ಸ ಓಟುಗೂ ಅಕ್ಲು ಓಟ್ ಮಾಡ್ಯಾರ ಬೆಲ್ಲಿ ಅಕ್ಲ ಬೆರ್ಲು ಬೆರ್ಲತ್ತು ಕೈಯ ಕೈಯ ತುಂಡಾದವು. ರಾಮ ರಾಮ. ಬರ್ಪರ್ಸ ಅಕ್ಲು ನಾಲ್ಕಡೆ ಓಟ್ ಮಾಡು ಸತ್ಯ ಬನ್ಪ ಅಕ್ಲು ನಡುವು ನೀರಿಡು ನೀರಿ ಜೊತೆ ಸಯ್ಯೋ. ಅಣ್ಣ, ಅವು ಅವು ಬುಡ್ಚಣ್ಣ. ಅಕ್ಲ ಮೂಜಿ ಜನ ಅವ ಲಾಸ್ಟ್ ಮುಟ್ಟ ಆಜಿ ಆಜೇ ದರ್ಪಣ ಆತು ಬೆಚ್ಚ. ಎಂಚಿನ ಸಾಪಣ ಅಕೇರಿದ ಸಾಪ ಉಪ್ಪಡ ನಡು ತೊಂಜಿ ಸಾಪ ದೆಪ್ಪಲಿ ನೀರುದ ನಡುಟ್ಟು ಬಾಕಿ ಆಪು ನಾವು. ನಾನೆ. ನಂಗೆ ಪೋಯರುಂಡತ್ತ. ಮುಗಿನಟ ಏರ್ಲ ಬಾರಜ್ಜಿ ಮುಗಿನಟ. ಎಂಚಿನ ಸಾಪಣ್ಣ? ಅವು ಎಂಕ್ ಡೌಟ್, ಅವು ಪ್ರಚಾರದ ಕೊರತೆ ಹಿಡ್ದದಲ್ಲ. ಪ್ರಚಾರದ ಪ್ರಚಾರದ. ನಿಕ್ಲಿ ಪ್ರಚಾರ ಮಲ್ತಿಜಾರ ಮಾರ. ಎಂಚಿನ ಮನ್ಪರಣ್ಣ, ಯಾನು ಭಯಂಕರ ಪ್ರಚಾರ ಮಲ್ತದೆ. ಈ ಓಲು ಪ್ರಚಾರ ಮಲ್ತ? ಯಾನೆನ್ನ ಇಲ್ಲಡಿ. ಛೆ, ಇಲ್ಲಲ್ಲ ಪ್ರಚಾರ ಮಲ್ಪ ಹತ್ತು ಮರೈತಿ ಇಡೀ ವಾರ್ಡ್ಗೆ ಪ್ರಚಾರ ಮಲ್ಪೊಡಿಯಾ. ಅಂದ. ಬಲನೆ ಏರ್ ಪ್ರಚಾರ ಕಾಡ್ಬಿಡ್ದು ನಮ್ಮ. ಅಲ್ಲಿಗೆ ತರೆ ಸರಿಜ್ಜಿ. ಈ ಓಡೆ ಬರೋ ಪ್ರಚಾರ ಮಲ್ತ? ಯಾನು ಪೂರ ಪ್ರಚಾರ ಮಲ್ತೆ. ಓಳು ಬರೋ ಪ್ರಚಾರ? ಮುರಣಿ ಬುಧವಾರ. ಹಾ. ಗಣೇಶನ ಇಲ್ಲಲ್ಲ ಅವಳು ಪ್ರಚಾರ ಮಲ್ತೆ. ವಾಗನಿಸಿ. ಮಾಲಿನ್ಯ ಇಲ್ಲದ ಎದುರದ ಇಲ್ಲ ಇಜ್ಜ ಗಣೇಶ. ಹಾ, ಹಾ. ಅವಳು ಪ್ರಚಾರ ಮಂತೆ. ಶುಕ್ರವಾರ ಹಾ. ದಿನೇಶನ ಇಲ್ಲದ ಅವಳು ಪ್ರಚಾರ ಮಲ್ತೆ. ವಾದಿನಿಸಿ. ಮಾಲಿನ್ಯ ಇಲ್ಲದ ಪಿರೌದ ಇಲ್ಲಿ. ಹಾ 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 ಹಾ. ಶನಿವಾರ ಹಾ. ಪ್ರವೀಣನ ಇಲ್ಲದವಳು ಪ್ರಚಾರ ಮಲ್ತೆ. ವಾ ಪ್ರವೀಣಿ? ಮಾಲಿನ್ಯ ಇಲ್ಲದ ಬರಿತ ಇಲ್ಲ ಪ್ರವೀಣ ಜನ. ಹಾ ಹಾ ಹಾ. ಐತಾರ ಇಡೀ ಮಾಲಿನ್ಯ ಇಲ್ಲದವಳೇ ಪ್ರಚಾರ ಮಲ್ತೆ. ಹಾ ಹಾ. ಹಾ. ನಿಕ್ಲಿ ಪೂರ ಮಾಲಿನ್ಯ ಇಲ್ಲಲೇ ಮೂರ್ತಾನ ಸೈಪುನ ಮಾರ. ಪ್ರಚಾರ ಅಣ್ಣ, ಪ್ರಚಾರ. ಹೆಚ್ಚಿನ ಪ್ರಚಾರ. ಹಾ. ಅಂಚ ಪ್ರಚಾರ ಯಾಲ್ಲ ಮಲ್ತದೆ? ಹಾ, ಇರ್ ಮಲ್ತಾರ. ಯಾನಲ್ಲ ಕರುಣಾಕರಣ ಇಲ್ಲಡಿಬೋದು. ಹಾ. ಗಣೇಶನ ಇಲ್ಲ ತಲ್ಪ ಅದು ಸೀದಾ ಮಾಲಿನ್ಯ ನಡ್ಪ ಆತೆ. ಪೂರ ಮಾಲಿನ್ಯ ಇಲ್ಲಡಿ ಮೇಲ್. ಇರ ಮಾಲಿನ್ಯ ಇಲ್ಲದವಳೇ ಇತ್ತೀನಿ. ಸತ್ಯ ಪನ್ಪೆ. ಓ. ಈ ಏತ್ ಗಂಟೆಗೆ ಓಟ್ ಮಾಡಿರಬೋತನ? ಅಣ್ಣ, ಇರ್ ದಾದನ್ ಪರಣ್ಣ, ಯಾನ್ ಎರಡ ಮೂಜಿ ದಿನ ಬಾಯಿಗೆ ನೀರ್ ಬಿಡ್ಲಕ ಬಂತೆ ಅಣ್ಣ. ದಾದ. ಅಣ್ಣ, ಬೂತುಲೊಂಜಿ ಜನ ದೀಲೆ, ಬೂತುಲೊಂಜಿ ಜನ ದೀಲೆ ಅಂದ್. ಯಾನ್ 7 ಗಂಟೆಗೆ ಕಾಂಡೆ ಓಟ್ ಮಾಡ್ರ ಬರ್ಪೇನ, ಬೂತುಲು ಜನ ಇಜ್ಜಿ. ಹಾ. ಮುಖದ ನಾಲ್ಕು ಯಾನೆ ಉಂತೀನಿ ಬಯ್ಯ ಮುಟ್ಟಗಾತೆ ಒಂಜಿ ಜನ ಬತ್ತಿಜ್ಜಿ. ಯಾನ್ ಬೂತುಲುಪ್ಪುನಾಗ ಯಾನ್ ಎಂಚಣ್ಣ ಪೋದು ಓಟ್ ಮಾಡ್ನು? ಇರ್ ಮಲ್ಲ ಎನ್ನ ತಪ್ಪವಣ್ಣ, ಎನ್ನ ತಪ್ಪ ಅವು ಇರ್ನ ತಪ್ಪು. ಅಪ್ಪ, ಈ ಓಟ್ ಮಾಡ್ತಿದ್ದಾನ? ಯಾರು ಬಾರ್ದಿಚ್ಚಿ? ಶೇಕಿ ಒಂಜಿ ಓಟು ಪೋಂಡಿಯ ಈ ಓಟ್ ಮಾಡ್ತಿದ್ದಾನ? ಯಾನೆಂಚನ್ನ ಓಟು ಪಾಡ್ನು? ಹಾ. ಇರ್ ದಾದ ಬಂತಿನ್ ದಾದ? ದಾದ? ಓಟು ದಾನಿ. ಹಾ. ಮಾತಿರಲ್ಲ ರಿಕ್ಷೋಡು ಲೆತ್ತೊಂಬತ್ತದು ಓಟು ಪಾಡ್ಪಾಡು ಅಂತಾರೆ. ಅಂದ ಮಂತೆ. ಹಾ, ಅಂಚತ. ಅಂದೆ. ಕಾಂಡೆ 4 ಗಂಟೆಗೆ ಇಂಕ ಟಪ್ಪ ಮಾಲಿನ್ಯ ನೆನಪಾಂಡಣ್ಣ. ಹಾ ಹಾ ಹಾ. ರಪ್ಪ ಗಾಡಿ ಪತ್ತೊಂದು ಮಾಲಿನ್ಯ ಇಲ್ಲಡೆ ಪೋಯೆ. ಹಾ. ಮಾಲಿನ್ಯ ಇಲ್ಲಡೆ ಹೋದನಾಗ ಮಾಲಿನ್ಯ ಬೊಬ್ಬೆನೇ ಬೊಬ್ಬೆ. ಹಾ, ನಮ್ಮ ಚಿನ್ನ ಬಲ್ಲೆ, ನಮ್ಮ ಚಿನ್ನ ಬಲ್ಲೆ ಅಂಚತ. ಓ ಮರಲ ನಿಕ್ಲೆಗೆ. ಹಾ? ಅಂಚತ್ತು. ಬೊಕ? ಮಾಲಿನ್ಯ ಬೊಬ್ಬೆ ಪಾಡೊಂದುಲ್ಲ. ಅಂಚ? ಎನ್ನ ಬಂಗುಡೆನು ಪುಚ್ಚಗೊಂಡು ಬಂಗುಡೆನು ಪುಚ್ಚಗೊಂಡು ಯಾನು ಕಿಟಿಕಿಡೆ ತೂಪೆನ್ನ. ಹಾ. ಪುಚ್ಚೆ ಬಂಗುಡೆದ ತೊಟ್ಟೆ ಬತ್ತೊಂದು ಬೆಲ್ತೊಂದು. ಓ ರಾಮ, ಹಾ ಹಾ ಹಾ. ಯಾನೊಂಜಿ 350 ಸ್ಪೀಡ್ ಪುಚ್ಚದ ಬಿರೌಡ ಬೆಲ್ತನ್ನ. ಹಾ. ಇಂಚಿ ಕೇನ್ಲೆ, ಇಂಚಿ ಕೇನ್ಲೆ. ಹಾ. ಪುಚ್ಚೆ ಎದುರುಡು ಹಾ. ಯಾನು ಪಿರೌಡು. ಹಾ, ಹಾ, ಹಾ. ಸರಿ ತೂಲೆ, ಸರಿ ತೂಲೆ. ಹಾ. ಪುಚ್ಚೆ ಎದುರುಡು ಹಾ. ಯಾನು ಪಿರೌಡು. ಹಾ, ಹಾ, ಹಾ. ಬಲ್ತೊಂದುಲ್ಲೆ, ಬಲ್ತೊಂದುಲ್ಲೆ. ಹಾ. ಪುಚ್ಚೆ ಎದುರುಡು ಯಾನು ಪಿರೌಡು. ಹಾ. ಒಂತೆ ಪೊರ್ತು ಕರಿನಗ ಹಾ. ಯಾನು ಎದುರುಡು ಪುಚ್ಚೆ ಪಿರೌಡು. ಅವು ಎಂಚ ಎದುರು? ಯಾನು ಸೈಡ್ ಹಾಕೊಂದು ಬೋಯ್ನತ. ಓ ಪುಚ್ಚೆಂಚ ಪಿರವರಿನಿ. ಅವು ಬಚ್ಚದ ಕುಳ್ಳಿನೆ ಅವಳೆ. ಅಂಚ ಅಣ್ಣ ಬಂಗುಡೆ ತಿಕ್ಕನಾಗ ಬೈಯಗ 3 ಗಂಟೆ ಆತನ. ಹಾ, ಹಾ. ಬೊಕ್ಕ ಬಂಗುಡೆನ ಕಂತದ ಆಲ್ ಮೂರ್ದು. ಹಾ. ಏರು? ಏರು? ಆಲ್ ಮೂರ್ದು. ಮಾಲಿನಿ? ಮಾಲಿನಿ ಮೂರ್ದು. ಹಾ. ಯಾನ ಕಡೆದ ಕಜ್ಪು ಪುರಾಣಗ 4 ಗಂಟೆ ಆತನಣ್ಣ. ಬೊಕ್ಕ ಹಾ. 4 ಗಂಟೆ ಅನ್ನಾಗ ಇಂಚಲ ಅಕ್ಕ ಒಂದುಲ್ಲಲ್ಲ. ಎಂಚಂದೆ? ಇಂದೇ ಇಂದೇ ಹಾ? ಇಂದೇ ರುಕ್ಮಾಯಣ್ಣನ ಓಟ ತೈ ನಿಂದು. ಹಾ. ಬೊಕ್ಕ ಅಂಚ ಬೂತುದಾಡೆ ಬನ್ನಾಗ ಪೆಟ್ಟಿಗೆ ಬೋತುನು. ಸುತಾಟಿಗೆ ಬೋತುಂಡ? ಸೂತಟ್ಟಿಗೆ ಅತ್ತನ್ನ ಓಟದ ಪೆಟ್ಟಿಗೆ ಬೋತುನು. ಸೇ ಕವಿಯರು ಕೊಡುತ್ತ ವಿರೋಧ ಪಾರ್ಟಿ ಏ ವಾಡೆ ಇರದ what. ಹಾ? ಅವ 10 ಗಂಟೆ ಆಯ್ಬೇಕು ಅಲ್ಪ ದೀಪೇರ್ ಆಗಲು ಅಗ್ಲು ಓಟಿ ತಗ್ಲು ಕೊನತೀರ್. ಶೇಕ್ ನಿಕ್ಲೇನೆ ನಂಬುದೇನು ಓಟು ಕುಂತದತ್ತ ಮರ ಎಂಕ ದುಂಬೆ ಒಂದು ಡ್ರೆಸ್ ಅಂಗಡಿ ಇತ್ತು ಇನ್ನು ಸಂತ ಮಾರ್ದು ನಿಕ್ಲ ಮರಳು ಕಟ್ಟದೆ ನಾನು. ಅಂತ ಅಣ್ಣ ಇಂದೇ ಯಾರು ಡ್ರೆಸ್ ಅಂಗಡಿ ಪೂರ ಮಾರ್ತೀನಿ ಗತ. ಅಂದ್ ಡ್ರೆಸ್ ಅಂಗಡಿಗೆ ಜನ ಎಂಚ ಬರ್ಪುನೆಂಚ ಒಂಜಿ ಗಿರಾಕಿಲ ಬರ ಅಂದ್. ಹೌದಾನೆ? ಅಲ್ಲ ಅಂಗಡಿಗೆ ಪುದರೆಂಚಿನ ದೀತಿನಿ ಕೇನಿಗೆ ಆಜನಟಕೇನು. ಅಣ್ಣ ಏರ್ನ ಅಂಗಡಿದ ಪುದರೆಂಜಿನ? ಸನ್ನಿ ಲಿಯೋನ ಸೆಕ್ಸ್ ಟೈಲ್ಸ್. ಸನ್ನಿ ಲಿಯೋನ್ ಟೆಕ್ಸ್ಟೈಲ್ಸ್. ಆವೆ. ಅತಿ ಐತೆ ಸನ್ನಿ ಲಿಯೋನ್ ಟೆಕ್ಸ್ಟೈಲ್ಸ್ ಎಂದು ದಿಂಡ ಈಗ ಜನದಾನೆ ಬರ್ಪುಜಿ. ಎಂಚ ಬರ್ಪುನೆಂಚ ಬತ್ತು ನಕ್ಲ ಪೂರ ಬಾರ್ಡ್ ತೂದು ಆ ನೆತ್ತುಲೈ ಕುಂಟುದಾಲ ಉಪ್ಪ ಅಂದ್ ಬಂದು ಸೀದಾ ಬೋತಿ. ಎಂಚಿನ ಮರ ನಿಕ್ಲ ಎಂತ ನನ್ನ ಮರಳು ಕಟ್ಟದು ಓಟು ಉಂಟದು ಸೋಪ ಇರತ್ತ. ಹಾ. ನಿಕ್ಲ ಸುದ್ದಿಗಿಜ್ಜಿ ನಿಕ್ಲ ನಿಕ್ಲ ಸಾದಿಗೆ ಅಣ್ಣ, ಯಾನ್ ಎನ್ನ ಸಾದಿ. ಅಣ್ಣ, ಅಣ್ಣ, ಅವು ಪೂರ ಸೈಯಡ್ ಈರ್ನ ಸಾಯಿ ವಾಡ್ದಿನ ತೂಕ ಬಿರೆಲ್ಗ್. ಹಾ? ಬಿರೆಲ್ಗ್ ಸಾಯಿ ವಾಡ್ದಿನ ತೂಕ ಅಂದ್. ಎಂಕುದೇ ಸಾಯಿ ಬಾಡ್ನು? ಓಟು ಬಾಡ್ ನೆಡ್ದುಂಬು ಸಾಯಿ ಬಾಡಿಜರೇ. ಯಾನ್ ಏರಿ ಓಟು ಬಾಡ್ನು? ಹೆಚ್ಚಿ ಬಾತ್ಯರ್ ನೀ ಜನ ಈರೀರಿಗೆ ಓಟು ಬಾಡ್ರಿ ಇಜ್ಜೆ. ಯಾನಿತ್ತ ಎಂಕು ಓಟು ಬಾಡ್ರುಂಡ? ಅಣ್ಣ ಈರೆಗೀರು ಓಟು ಬಾರ್ದಿಜಾರ? ಬಾಡ್ತಿಜಿ. ಏರು ಮಾರ ಈ ಜನ ಓಟು ಕುಂತದ ನೇರಿ ಈ ಜನ. ನಿಕ್ಲ ಪಂಡರ ನಿಕ್ಕಿ ಯಾಂತ ಯಾನೇ ಓಟು ಬಾಡ್ರುಂಡು. ಹೆಚ್ಚಿನೇ ಈರೆಗೆ ಈರು ಓಟು ಬಾಡ್ರಿ ಉಂಡಣ್ಣ. ಅಂದ. ಈರ್ ತಾನು ಇಂಚ ಅಲ್ಪುನು. ಯಾನು ಪೋಯಿಜಿ ಮರೆ ನಾನು ದುಂಬೆ ಪನ್ಪೆರೆ ಆಗ ಭಯಂಕರ ಆಂಕರ್ ಉಂಡು ಆ ಭಯಂಕರ ಮಲ್ಲಸ್ತಲ ಅಕ್ಕಡೆ ಪೇಂದು ಅಂತ ನಾನು ಏರ್ಲ ದಲ ಪನ್ಪುನ ಬರ್ಚು ಬಂದು ಯಾನು ಪೋಯಿಜಿ ಮರೆ. ಅಣ್ಣ ಓಟು ಬಾಡ್ರೆ ಅಣ್ಣ ಪೋತೋಲಿ 4 ಓಟು ಪೋಯಿಜ. ಶೇಕ್ ಪಾಡು ಆ ಕುದುರೆ ಮಾಲಿನ ಅಂಟ್ಲ ಬಾರ್ದಲ್ಲ. ಮಾಲಿನ ಎಂಚ ಬಾಡ್ನು ಮಾಲಿನಿಗೆ ದಾಲ ಪಂಡ ಕೇರು ಇರೆ ಅಲ್ಲ 5 ಗಂಟೆ ಮುಟ್ಟ ಎನ್ನೊಟ್ಟಿಗೆ ಇಜ್ಜ ಅಂತ. ಶೇಕ್ ಮರ ನಿಕ್ಲ ಸುದ್ದಿಗಿಜ್ಜಿ ನಿಕ್ಲ ನಿಕ್ಲಾತಿಗೆ ಯಾನ್ ಎಂಕ್ಲಾತಿಗೆ. ಅಣ್ಣ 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 ಉಂತಲೆ ಉಂತಲೆ ಅಣ್ಣ ಅಣ್ಣ ಒಂಜಿ ಬೇಲೆ ಕೊಟ್ಟಣ್ಣ. ದಾದ? ಆ, ಒಂದು ಅಲ್ಪ ಪೂರ ಪಾರ್ದಿನ ನಮ್ಮ ಫ್ಲೆಕ್ಸ್ ದೆಪ್ಪೊಡಿಗೆ. ಓ. ನಮ್ಮ ಅಲ್ಪ ಪಾರ್ದಿನ ಫ್ಲೆಕ್ಸ್ ದೆಪ್ಪೊಡಿಗೆ ಎಂದು. ಫ್ಲಕ್ಸ್ ನಿಕ್ಲೆ ಪೆರ ಬೋಡ್ಚಿ. ಹಾ. ಫ್ಲಕ್ಸ್ ಬೋಂಡ ಅಕ್ಕಲ್ ದೆಪ್ಪಡು ಅಕ್ಕಲ್ ದಾನ ಮಾರ್ಗದ ಇಡೀ ಉದ್ಯೋಗ ಪಾಡೋದು ಹೋತನ. ಏರು? ವಿ ಫೋರ್ ದಕ್ಲತ್ತ. ಏ ಅಕ್ಕಲ್ ನತ್ತು ಈರ್ನ ಓಟದ ಕಟೌಟ್ ಅವಳು ಪಾಡ್ದು ಜಾರ ಇರು ಅವು ದೆಪ್ಪರೆ ಬನ್ನಿ. ಆ ಫ್ಲೆಕ್ಸ್ ಹಾ. ನಿಕ್ಲ ರೆಡ್ಡಿ ಜನ ಉಳ್ಳಾರತ್ತ. ಹಾ. ಮಾಂತ ದೆತ್ತದೊಂದು ರಾಸಿ ಬಾಡ್ಲೆ ತೂಕೋರ್ಲಿ ತೂಕೋರ್ದು ಸುಂಟನ್ ಮಲ್ಪಲಿ ಸುಂಟನ್ ಮಲ್ತ ಇಟ್ಟು 4 ಕುಂಬಳದ ಬಿತ್ತು ಬಾಡ್ಲೇವಾ. ಆ, ಹೌದಾ? ಅವ್ನು ನಿಕ್ಲ ಇಲ್ಲ ಸಾವುಗು ಕಡ್ಪೇರ ಅವು. ಓ, ಅಂದತ್ತ. ಹೆಚ್ಚಿನ ಅಂದತ್ತ ಅಲ್ಲ ಕೆಂಬುಡದಲ್ಲ ಕೊಲ್ಲಲೆ ಕುಂಬಳದ ಸವಾತರಂದಿಲ್ಲ ನಿಕ್ಲ ಸುದ್ದಿಗೆ ಆನೆ ಜಿ ಆನು ಬೋಪೆ. ಅಣ್ಣ ಒಂಜಿ ನಿಮಿಷ ಉಂತುಲೆ. ದಾನೆ? ಫ್ಲಕ್ಸ್ ಬನ್ನಾಗ ನೆಂಪಂಡು. ದಾದ? ಒಂಜಿ ಫ್ಲಕ್ಸ್ ಎಂಕ್ ಬೋಡಣ್ಣ. ದೈಗ. ಅವು ಮಾಲಿನ ಇಲ್ಲದ ಬೆಡ್ರೂಮ್ದ ಓಡು ಒಟ್ಟೆ ಆತನ ತೋರುಂಡು ನೀರು. ಇಂದೇ ಯಾನು ಮೂಲ 4 ಓಟು ಪೋಯಿನ ಮಂಡೆ ಬೆಚ್ಚುಡುಲೆ ಆಯ್ ಮಾಲಿನ ಕುಬ್ಬಾಲ್ಡು ಬೋತು ಗುಲ್ಲೊಂದೆ. ಏ ಮರ್ಲೆ ಲಕ್ ತಿರ್ಚಪ್ಪಿಯ. ಸರಿ ಫ್ಲಕ್ಸ್. ಇರ ಮನ್ಪಗುಲ್ಲ ಮರ ನಿಕ್ಲಪ್ಪ ಒಂಜಿ ನಿಮಿಷ ಇಡಬಲ. ದಾದ? ಫ್ಲಕ್ಸ್ ದೆಪ್ಪುನ ದೆಪ್ಪುಲೆ. ಹ್ಮ್. ಒಂಜಿ ಫ್ಲಕ್ಸ್ ಎಂಕಿ ಪಡ. ಇರಗಿದಾಗಿ ಒಂಜಿ ಕಕ್ಕುಸ್ತ ಬಾಕಿಲ್ ಪೋತುಂಡು. ಏ ಬೇ. ಏಪೆ ಅಡ್ಡದ ಏರೆ. ಬಕ ಇತ್ತೆಂಚ ಗುಲ್ವಾರ? ಇತ್ತೆ ಬಕೆಟ್ ಅಡ್ಡ ಹಿಡ್ದು ಗುಲ್ಲು. ಈ ಜನ ಗೆಲ್ಪ ಅಂದ್ ನೆಟ್ಟೆ ಅಂడి ಈ ಜನ. ಒಂಜಿ ನಿಮಿಷ ಯಾನು ಬರ್ಪ ಯಾನು ಪೋಪುನ ಪೋಪುಂಡೆ ನನ್ನ ಪಾತೆರೆ ಪುರ್ಸೋದು ಇಜ್ಜಿ ಮರ. ಆ? ಪಾತೆರೆ ಪುರ್ಸೋ ನನ್ನ ಪೋಪುಂಡೆ. ಅಂಚಿಗೆ ಬೋಲೆ. ಯಾನು ಪೋಪ. ಅವ. ಎದುರು ಬತ್ತಂಡ ರುಕ್ಮಯ್ಯ. ಎಂಕನ ಎದುರು ಬತ್ತಂಡ ರುಕ್ಮಯ್ಯ. ಕೈಲ ದೆಪ್ಪ ಕಾರ್ಲ ದೆಪ್ಪ. ಕೈಲ ದೆಪ್ಪ ಕಾರ್ಲ ದೆಪ್ಪ. ಅಶೋಕ ದಾದ? ಇಂಚಿನ ಅವಸ್ಥೆ ಮರ. ದಾದೆ? ಅಕಲ ಗೋಸೆನ ತುಯ್ಯನ. ದಾದ? ಕಾರ್ಲ ದೆಪ್ಪ ಕೈಲ ದೆಪ್ಪ. ದೆಪ್ಪಡು. ಅಕಲ ಪುಣ್ಯೋಡು ತರೆ ದೆಪ್ಪ ಒಂದು ಪಂಡ ಅಂದ್ರೆ ಪುಣ್ಯ. ದಾನೆ? ತರೆ ದೆತ್ತನ ಪೋಪುನ ಇಂಚ. ದಾನೆ ಬೋಂದೆ. ಎಂಚ? ಇಂಚ ಬಗ್ಗದು ಬೋಯರ. ಬಗ್ಗದ ಇಂಚಿನ ಮರ. ದಾನೆ? ತರೆನ ಇಚ್ಚಿನ ಬುಕ್ಕ ಓಡಿ ಇನ್ನು ಬಗ್ಗ ಪೈ. ಒಯ್ನಾಂಡ ಬಗ್ಗಲ್ಲ ಇದೆ ಬೋಂಡದಾನೆ. ಇಜ್ಜರ ಮನ್ಪದಗುಲ್ ಮರ ಎಂಕ ಬೋಡಿಗೆ ಅಪ್ಪನ ಮರ. ಎಂಕ್ಲಿಗೆ ಬೋಡಿಗೆ ಇಜ್ಜಣ್ಣ. ದಾನೆ? ಎಂಕ್ಲಿಗೆ ಬೋಡಿಗೆ ಇಜ್ಜತ್ತ. ದಾನೆ ಬೋಡಿಗೆ ಇಜ್ಜಿ? ಎಂಕ್ಲು ಒಂಜಿ ವಾರ ಅಕ್ಕಲ್ನೊಟ್ಟಿಗೆ ಪ್ರಚಾರಕ್ಕೆ ಬೋತ. ಆ, ಇಕ್ಲೆ ತೂನನೇ ಗೊತ್ತಾದ ನಿಂಕ್. ದಾನೆ? ಇಕ್ಲೆ ರಡ್ಡು ಬಾಯ್ದ ಕತ್ತಿಂದು. ದಾದೆ? ಆತ್ಯ ಎಂಕ ಬೋಡಿಗೆ ಅಪ್ಪನ ದಲ ಐಡಿಯಾ ಉಂಡ. ಮೇರೆಂಚ ಬೋಪು ಆ ಇಂದೆ. ಹಾ? ಈರ್ ಹೆಲ್ಮೆಟ್ the ಒಂದು ಬೋಲೆ. ಹಾ? ಗುರ್ತ ದಿಕ್ಕು ಜತ್ತ ಹೆಲ್ಮೆಟ್ the ಒಂದು ಬೋಲೆ. ಹೆಲ್ಮೆಟ್ ಮಾಡೋಣ ಒಂದು. ದಾನೆ? ರಿಂಗ್ ಬುಡವು. ಅಂದ ಈತಿ ಮಲ್ಲ ಇವ ಹೆಲ್ಮೆಟ್ ಪಾಡ್ನಾಕ ಅರ ಗುಯಲ್ದ ರಿಂಗ್ ಬೋತೇರಿ ಗುಯಲ್ದ ರಿಂಗ್ ಎಂಚ ಬುಡವು? ಗುವೆಲ್ದ ರಿಂಗ್ ಅತ್ತಿ. ಬಕ? ಕೆಬಿತ್ತ ರಿಂಗ್ ಬುಡವು. ಮುಳು ಸೋತು ಸುಣ್ಣ ಆತನಿಗೆ ಆ ಜನ ಕೆಬಿತ್ತ ರಿಂಗ್ ಹೆಲ್ಮೆಟ್ ದಿವನ್ಲೆ ಹೆಲ್ಮೆಟ್ ದಿವನ್ಲೆ ಬೋಲೆ ದಾಲಾಪುಜಿ. ಇದಕ್ಕೆ ಉಳ್ಳಾರತ್ತ. ಎಂಕ್ಲುಲ್ಲ ದಾಲಾಪುಜಿ. ಪೋಯ್ ಬಲ ಪೋಯ್. Dame tu cosita, dame tu cosita, ay, dame tu cosita, dame tu cosita. S, ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಗ್ರ್ಯಾಂಡ್ ಫಿನಾಲೆಡ್ ನಮ್ಮ ಫಿನಾಲಿಸ್ಟ್ ಮುನೀಶ್ ಕುಡ್ಲ ಕುಸಲ್ ದಕ್ಲು ಒಂಜಿ ಸೂಪರ್ ಆಯ್ನ ಅಂಚಿನ ಪರ್ಫಾರ್ಮೆನ್ಸ್ ಕೊರಿಯರ್. ಸೊ So four minus one three ಆತಡು. ಸೊ ಅಂಚ ಅದು ಕೇನ್ಗ ಪರ್ಫಾರ್ಮೆನ್ಸ್ ಬಗ್ಗೆ ಎಂಚಿನದ ಆದ ಅಂತಂದು. ಓಕೆ, ಶಶಿ ಸರ್ ಪನ್ಲೆ. ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್. ಮೂರು ಜನ ಎಡ್ಡೆ ಮ್ಯಾನೇಜ್ ಮಲ್ತಾರೆ. ಒಂಜಿ ಕೊರತೆ ಕಾಡೊಂದಿತ್ತು ಪುಷ್ಪೆರ್ನ. ಪುಷ್ಪೆರ್ ಅನಿವಾರ್ಯ ಕಾರಣ ಬತ್ತಿ ತೋಜೋಡು, ಬಟ್ ನಿಕ್ಲು ಮ್ಯಾನೇಜ್ ಮಲ್ತಾರೆ, ಮಸ್ತ್ ಖುಷಿ and. Single line punch ಎಡ್ಡೆತ್ತಂಡು, ಬೊಕ್ಕ ಟೋಟಲ್ ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು. ಒಟ್ಟು ಖುಷಿ and all the best. Thank you, God bless you. Thank you, thank you so much Shashi ಅಣ್ಣ. ಆ್ಯಂಡ್ ಅಂಚೆನೆ ಚೈತ್ರ ಶೆಟ್ಟಿ ಪನ್ಲೆ. Hi team, hi Pinky. Hello. And one of my favorite teams because of Pinky. Ink ಎಕಡೆ ಪಿಂಕಿ ಪಂಡಲ, I think ನಿಕುಲು ಅವು ಲಾಸ್ಟ್ ಮೂಮೆಂಟ್ ಪುಷ್ಪರಿಗೆ ಬರಂದ ಅವನ ಹತ್ರ ನಿಕುಲು ಲಾಸ್ಟ್ ಮೂಮೆಂಟ್ ಪ್ರಿಪೇರ್ ಮಲ್ತದೆ. ಸತ್ಯ ಒಲ್ಪಲ ಗೊತ್ತಾಯ್ತು ಒಂದು ಲಾಸ್ಟ್ ಮೂಮೆಂಟ್ ಮಲ್ತಿನಿಂದು. ಮ್ಯೂಸಿಕ್ the placement ಆವಡ್, ನಿಕಲ್ನ ಪರ್ಫಾರ್ಮೆನ್ಸ್ ಆವಡ್, ಡೈಲಾಗ್ಸ್ ಆವಡ್. So kudos to you guys, amazing. ಒಂಜಿ ಚಾಲೆಂಜಿಂಗ್ ಸಿಚುವೇಶನ್ ಉಪ್ಪುನಾಗಲ ಅವಿನ ಎಂಚ ದುಂಪಾರ್ದು ನಮ್ಮ ಪರ್ಫಾರ್ಮೆನ್ಸ್ ಕೊರೋಡು ಪನ್ಪಿನ ಒಂಜಿ ಆ್ಯಕ್ಚುಲಿ ಆರ್ಟಿಸ್ಟ್ನ ಟ್ಯಾಲೆಂಟ್ ಐಟು ಗೊತ್ತಾಪುಂಡು. So congratulations and well done. Thank you so much. Thank you so much. And ಅಂಚನೆ ಮೈಮ್ ರಾಮದಾಸ್ ಸರ್, ಸರ್ ಪನ್ಲೆ ಸರ್. ಎಡ್ಡೆ ಒಂಜಿ ಎಡ್ಡೆ ಒಂಜಿ ಈ ಎಲೆಕ್ಷನ್ದ ಒಂಜಿ ಓಟದ ಸ್ಕ್ರಿಪ್ಟ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮತ್ತು ಬರ್ತಾರೆ. ಬಟ್ ಒಂದು ಕುಡ್ಲ ಕುಸಾಲದ ಪರ್ಫಾರ್ಮೆನ್ಸ್ ಅತ್ತು. ಬಟ್ ನಿಖಲ್ನ ಒಂಜಿ ಪರ್ಸನಲ್ ಟ್ಯಾಲೆಂಟ್ ಎಂಚಿನ ಉಂಡು, ಆತ ಬೇಗ ಅವೇನು ಪಿಕಪ್ ಅನ್ಪರ್ಲಿಕ್ಕೆ ಸಾಧ್ಯ. ಎಡ್ಡೆ ಕಾನ್ಸೆಪ್ಟ್, ಸೂಪರ್ ಆತನ. All the best. Yes, thank you so much. So ಇತ್ತೆ ನಮ್ಮ ಮೊಮೆಂಟೋ ಕೊರ್ಪಿನ ಅಂಚಿನ ಪೊರ್ತು. ಮೊಮೆಂಟೋ ಕೊರ್ರೆ, ನೆಂಪುದ ಕಾಣಿಕೆ ಕೊರ್ರೆ ನಮ್ಮ ವಿ ಫೋರ್ ನ್ಯೂಸ್ದ ವೈಸ್ ಪ್ರೆಸಿಡೆಂಟ್ ರೋಸ್ಲಿನ್ ಮೇಡಮ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲ. ಆ್ಯಂಡ್ ಐತ ಒಟ್ಟುಗು ಸಂಶೀರ್ ಸರ್ಲ ದಯಮಲ್ತ ಮಿತ್ತ ಚಾವಡಿಗೆ ಬರೋಡು. ಎಸ್, ನಮ್ಮ ಟೀಮ್ ದಕ್ಲೆಗ್ ಆರ್ಟಿಸ್ಟ್ ನಕ್ಲೆ ನೆಂಪುದ ಕಾಣಿಕೆ ಕೊರ್ಪುನಂಚಿನ ಪೊರ್ತು. ಸೊ ದಯಮಲ್ತದ ಇರುವೇರ್ಲ ಒಟ್ಟಿಗೆ ಸೇರ್ದು ಕೊರಡು. ರೋಸ್ಲಿನ್ ಮೇಡಮ್ಲ ಬೊಕ್ಕ ಸಂಶೀರ್ ಮೇಡಮ್ ಈರ್ಲ ಒಂಜಿ ಕೊರಡು ಬಲೆ. ಬಲೆ madam. So thank you so much Munish Kudla Kusal. ನಮ್ಮ comedy premier league season 3 to ಉದ್ದಗಲ ಜನಕ್ಲೇನ ತೆಲಿಪಾದು ವಿ ಫೋರ್ ದೊಟ್ಟಿಗೆ ಇತ್ತೀನಿ. Thank you so much ದೇವರೆಡ್ಡ ಮುನ್ಪಾಡ್. Thank you so much. Thank you Shamsheer sir, thank you Roslin ma'am, thank you so much. ನಮ್ಮ ಸಿ ಪಿ ಎಲ್ದ ಈ ಕಾರ್ಯಕ್ರಮ ನಮ್ಮ ಖಾಲಿ ಟಿ ವಿಡು ತೂಪುನತ್ತು, ಖಾಲಿ ಮೊಬೈಲ್ಡು ತೂಪುನತ್ತು. ಸೊ ನಮ್ಮ ಇಂಟರ್ನೆಟ್ದ ಯೂಟ್ಯೂಬ್ಡ್ಲ ನಮ್ಮ ತೂಪ. ಸೊ ಅಂಚ ಅದು ಯೂಟ್ಯೂಬ್ದ ಒಂಜಿ ಸಪ್ರೇಟ್ ಫ್ಯಾನ್ ಬೇಸ್ ಉಂಡು. So all over the world ಓಲ್ ತುಳುವೇರು ಉಲ್ಲೆರ, ಅವ್ಲು ಪೂರ ಅವೇನು ತೂಪೇರು. ಸೊ ಅಂಚ ಅದು ಈ ಸತಿ ಒಂಜಿ ಟೀಮ್ದಲ ಹೈಯೆಸ್ಟ್ ವ್ಯೂಸ್ ಆತನ. ಏತ್ ವ್ಯೂಸ್ ಆತನ ಕೇನಾಗ almost 1.6 million, 1.6 million views ಆತನ. ಪಂಡ ಕರೆಕ್ಟ್ ಪನೊಡುಂದಾಣ 14 ಲಕ್ಷ ವ್ಯೂಸ್ ಆತಿನ ಅಂಚಿನ ಒಂಜಿ ಟೀಮ್ದ ಪರ್ಫಾರ್ಮೆನ್ಸ್ ಜನಕುಲ್ ತೂದು ಐನ್ ಅಪ್ರಿಷಿಯೇಟ್ ಮಲ್ದೇರು. ಸೊ ಒಂದು ಒಂಜಿ ಏರೇ ಪೋಪುನ್, ವಾ ಟೀಮ್ಗೆ ಪೋಪುನ್ ಒಂದು ಕೆನ್ನಗ none other than Munish Kudla Kusal. So highest views in the YouTube. Thank you. Next, for the sixth place of Comedy Premier League Season 3 with the 202 points, Irnutta Radd, 202. And the sixth place goes to Munish Kudla Kusal. Congratulations! So, congratulations. Munish Kudla Kusal with the 202 points for the sixth place of Comedy Premier League Season 3. Okay, so super ಆಯ್ನ ಅಂಚಿನ ಒಂಜಿ ಗ್ರ್ಯಾಂಡ್ ಫಿನಾಲೆದ ಪರ್ಫಾರ್ಮೆನ್ಸ್ ನಿಕುಲ್ ತುಯ್ಯಾರು ಅಂಡ್ ಅಂಚನೆ ಬಂಜಿ ನಿಲ್ಕೆ ತೆಲ್ತಾರು ಅಂಡ್ ಮಾದರಿಗಳ ಖುಷಿ ಆಂಡ್ ಬಂದು ನಮ್ಮ ಎನ್ನುವ. ಸೊ ಅಂಚ ಅದು ಇನಿತ ಎಪಿಸೋಡ್ ಇಡೇ ನಮ್ಮ ಮುಗಿಪುವ. ಅಂಡ್ ಅಂಚನೆ ನನೊಂಜಿ ಸೂಪರ್ ಆಯ್ನ ಅಂಚಿನ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರಿಯರ ನಿಕಲಿಗೋಸ್ಕರ ಕಾತೊಂದುಲ್ಲೆರು. ಅಂಡ್ ಇನಿ ಅತ್ತು ಇನಿ ನಮ್ಮ ಮುಗಿಪುವ. ಸೊ ನನದ ಎಪಿಸೋಡ್ ನಿಕುಲ್ ಕಾತುಕುಲ್ಲೆ ಅಂಡ್ ಬಂಜಿ ನಿಲ್ಕೆ ತೆಲ್ಪ್ಲೆ. So finally, this is VJ Vinith signing off from this program. Until then, bye bye, take care and stay tuned to Sun Premium Refined Sunflower Oil ಅರ್ಪಣೆ ಮಲ್ಪುನಂಚಿನ Rohan corporation comedy premier league season 3. Bye, tata and take care. Comedy Premier League. Comedy Premier Premier League, Premier League.